ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಣ ಮಾತೆಲ್ಲ ತುಲೆ ಇನ್ನೇನು ಶಿರಡ್ ಘಾಟ್ ಹೋಂದುಲೆ ಪಂಡ ಬೆಂಗಳೂರಿಗೆ ತುಲೆ ವೆದರ್ ತುಲೆ ಇಂಚೊಂಡು ತುಲೆ ಪಂಡ ಇಂಕ್ಲ ಜರ್ನಿ ತುಲೆ ಮೂಜಿ ಅಂತ ಲೈಫ್ ಇಡ್ಲ ಅಂಚನೆ ನಿಗ್ಲೆ ಲಾಂಗ್ ಜರ್ನಿ ಉಂಡತ ಕಂಡಣಿ ಬ್ರೇದಿ ಜೋಕ್ಳು ಮಾತ್ರ ಲಾಂಗ್ ಜರ್ನಿ ಮನ್ಪೇರು ಬೇತೆಲ್ಲ ನಮ್ಮೊಟ್ಟಿಗೆ ಬರ ಇರ್ತಲೆ ಇತ್ತು ಇಂಕ್ಲ ಲಾಂಗ್ ಜರ್ನಿ ಹೋಂದುಂಡು ಇಂಕ್ಲ ಶಿರಡ್ ಘಾಟ್ದ ಇಂಟ್ರೋಡಲ್ಲ ಇಂಕ್ಲ ತುಲೆ ಒಂಚೂರು ಬರ್ಸ ಕಮ್ಮಿ ಉಂಡು. ಸೊ ವೆದರ್ಲ ಸಿಕ್ಕಾಪಟ್ಟೆ ಸೂಪರ್ ಅದುಂಡು. ಓಕೆನಾ, ಇದೆಂಕಲ ಈ ಒಂಜಿ ಘಾಟ್ ಸೆಕ್ಷನ್ ಬರ್ತದಲ್ಲೈತೆ ತುಲೆ ವೆದರ್ ತುಲೆ ನಿಗ್ಲೆಗ್ ಎಂಚ ತೋಜಿನ ಬಂಡ ಸಿಕ್ಕಾಪಟ್ಟೆ ಅದ ಬಂಗು ತುಲೆ ಸಿಕ್ಕಾಪಟ್ಟೆ ಮೈಂಡ್ ಉಂಟು. ಕರೀಡ ಬುಕ್ಕ ನಮ್ಮ ಹಾಸನ ಸಕಲೇಶ್ಪುರ. ಓಕೆ, ಸಾಧಾರಣ 40 ಕಿಲೋಮೀಟರ್ ಉಂಟು. ಕಾಡದ ನಡುಟೆ പോകുന്നിಲ್ಲ ತಗೊಂಡು ಗುಡ್ಡ ಕಾಡುಗಳ ನಡುವಲ್ಲಿ ಪ್ರಯಾಣ. ಜೀವನದಲ್ಲಿ ಲಾಂಗ್ ಪ್ರಯಾಣ. ಹುಡುಗಿ ಜೋಕು ಅಪ್ಪೆ ಅಮ್ಮೆ ಜೋಕು ಇದೇ ಜನ ಲಾಂಗ್ ಪ್ರಯಾಣ. ವೆದರ್ ತುಲೆ ಸಿಕ್ಕಾಪಟ್ಟೆ ವೆದರ್ ಬರೋದುಂಟು. ಇದೊಂದು ಪನಿ ತಿಂದು ಹತ್ತು ಕಣ್ಣೆ ವೆದರ್ ಸಿಕ್ಕಾಪಟ್ಟೆ ಮೈಂಡ್ ಬರ್ತದಲ್ಲ ಬಂದು ಊಟಿದ ಫೀಲ್ ಆಗುന്നുണ്ട്. ಈ ಮರಿಯಳ್ತರ ವೆದರ್ ಸಿಕ್ಕಾಪಟ್ಟೆ ಅಡ್ಡಿ ಉಂಟು ಮೇಡ. ಪೂರ ಅದು ಬರೀರಾಗದು ಬರ್ಸಗು
నీకు షార్ట్ ముట్టడు ముಳುంతల అబ్బగా ముಳುంతల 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 ಸಿಗ್ನಲ್ ಪಡ್ತುಂಟು ತುಲೆ ಘಾಟ್ ಸೆಕ್ಷನ್ ವೆದರ್ ತುಲೆ ಇಂಚ ಉಂಟದೆ ಸಿಕ್ಕಾಪಟ್ಟೆ ಮೈಂದು ಪಂಡ ಸಿಕ್ಕಾಪಟ್ಟೆ ಮೈಂದು ಬರೋದುಂಟು ಮುಳಿ ಮೂದಲೆ ಗಾಡಿಯನ್ನು ಮೂಲ ಪಾರ್ಕ್ ಅಂತದನ್ನ ಗಾಡಿ ಪಾರ್ಕ್ ಮಲ್ತದು ಈ ಒಂದು ವೆದರ್ ಅಂತ ಇಪ್ಪಾನೆ ಸಿಕ್ಕಾಪಟ್ಟೆ ವೆದರ್ ಗಾಡಿ ತುಲಾಡಿಲ್ಲ ಅಷ್ಟು ಜನ ಅಲ್ಲ ಮೈಂಡ್ ಬರ್ತದುಂಡತ ಒಂಥರ ಊಟಿದ ಅಂಜನ ಅದು Okay. That's much. अपने कंट्रोल पर ही ಎದುರಿಗೆ ಬರ್ತದೆ ಅದಾ ಕಾರ್ ಬೆಚ್ಚ ಬೆಚ್ಚದಿರ್ತಾನೆ ಕಾರ್ ಕಾರ್ಗೆ ಅಂತ ಹಾಂಡ್ಗೋಲ್ ಮಿಥುನ್ ತಗ ಚೊಚ್ಚ ಬಾಪುಂಡ ಅದು ಚಿಚ್ಚಿ ಬಾಪುಂಡ
Tappo? Full snow. Look at the weather, Bangari. It's very, very, very cold. Snow depot. Mama, snow degday. Mama, tula. Tojunata mulipura snow ne itte. Uka ಶೀತ ಹಾಕೊಂಡು ಜ್ವರ ಬರ್ಕೊಂಡು ಉಕ್ಕ ನಮ್ಮಕ್ಕೆ ಹಾಸ್ಪಿಟಲ್ ವೆರಿ ಕೇರ್ಫುಲ್ ಕಂಡ ಸ್ನೋಗೂ ಬರ್ಸಾಗೂ ಕೂಡ Poi. Headlight. ರಾಂಗ್ ಸೈಡ್ ಬರೋದಿಲ್ಲ. ಕಾರ್ತಿಕ್ ಮಗ ಗಾಡಿ ತಡೆ ಬಂಡ ಅಂದ ಜೋರು ಬರ್ಸನ ಬರ್ಸ ಕಮ್ಮಿಯಾ ಮುಖದಾಯ್ತಾ ಜೋರು ಇಲ್ಲ ಬರ್ಸ ಕಮ್ಮಿ ಮುಲೆ ಬರ್ಸ ಕಮ್ಮಿ ಜೋರು ಸ್ನೋ ಇಲ್ಲ ಬಂಗುನ ಲೆಕ್ಕಡು ಮುಲೆ ಬರ್ಸ ಕಮ್ಮಿ ಇಲ್ಲ ಇನ್ನು ಸ್ನೋ ಜೋರು ಇಲ್ಲ ಇನ್ನು ಕೈಯಡಿ ರಿಚ್ ಮಗ ತೋಜುಂಡು ಬಂದನ್ ಮೈಂಡ್ ಸ್ನೋ ತುಲ್ಲಂದ ಓ ಮೈ ಗಾಡ್ ವಾಟ್ ಈಸ್ ದಿಸ್ ಲೋಡ್ ತೋಜಿ